ನಮಸ್ತೆ ಮಾತೆರೆಗ್ಲ ಒಂಜಿ ಬದನೆದ ಎಣ್ಣೆಗಾಯಿ ಮಲ್ದೆಯಾನು ಒಂದು ತುಳುನಾಡ್ದ ಸ್ಟೈಲ್ಡ್ ಮಲ್ದಿನಿ ನಮ್ಮ ತುಳುತಾನೆ ಎಣ್ಣೆಗಾಯಿ ಪನ್ಪೇರು ಒಂದೇಕ್ ಮಸಾಲ ಫ್ರೈ ಅವು ಮಸಾಲಾಡೆ ಬೇಯ್ಪುನು ಬೇಯರೆ ದೀಪಿನಿ ಅಂಚಾದ್ ಬಾರಿ ಲೈಕ್ ಹಾಪುಂಡು ತುಳುನಾಡ್ದ ಸ್ಟೈಲ್ಡ್ ಮಲ್ದಿನಿ ಅಂದು ಬಾಬು ಇತ್ತೆ ಎಂಚ ಮಲ್ಪುನ್ ಪಂದು ತೂಕ ತಾರಯ್ಯಾನು ಒಂಜಿ ಗಡಿಗೆ ತೊಂದೆ ಕಿನ್ಯ ಗಡಿಗೆ ತೊಂದಿನಿ ಜಾಸ್ತಿ ತಾರಾಯಿ ಬೋಡಾಯಿನಾಗುಲು ಜಾಸ್ತಿ ತಾರಾಯಿ ಬುಡ್ಚಿನೆಕ್ ಒಂತೇನೆ ಪಾಡ್ಲೆ ಯಾನ್ ಮಾತ್ರ ಜಾಸ್ತಿ ತಾರಾಯಿ ಪಾಡ್ದೆ ತುಲೆ ಕಿನ್ಯ ಗಡಿ ಉಂದು ಐಕ್ ಅರ್ಧ ಗಡಿ ಒಂಜಿ ಗಡಿ ಪನ್ಪಿನಿ ಯಾನ್ ಅರ್ಧ ಪಣಂದುಲ್ಲೆ ಬ್ಯಾಡಾಗಿ ಮುಂಚಿ ಪತ್ತಿಗೆ ತೊಂದೆ ಯಾನ್ ಖಾರ ಇಜ್ಜವು 4 ಕಿನ್ನೆ ಚಮಚೋಡು ಕೊತ್ತಂಬರಿಗೆ ತೊಂದೆ ಐತ ಬೊಕ್ಕ ರಡ್ಡು ಕಿನ್ನೆ ಚಮಚ ಜೀರಿಗೆ ಬೊಕ್ಕ ಮೆಂತೆ ಒಂತೆಗೆ ತೊಂದೆ ಬೊಕ್ಕ ಪುಳಿ ಒಂಜಿ ಅರ್ಧ ಲೆಮನ್ ಸೈಜ್ ದಾತು ಒಂತೆಯವು ಈತ್ ಬೋರ್ಡ್ ಹಾಪುಂಡು ಕಿನ್ನೆ ಲೆಮನ್ ಸೈಜ್ ದಾತು ಬೊಕ್ಕ ಒಂತೆ ಬೇರ್ ಸೊಪ್ಪು ರಡ್ಡು ನೀರುಳ್ಳಿ ಮಂಜೋಲ್ ಈತ್ ಇಂಗ್ರೀಡಿಯೆಂಟ್ಸ್ ಫ್ರೈ ಮಲ್ಪರೆಗ್ ಐತ ಬೊಕ್ಕ ಐತೆ ನಮ ಗುಳ್ಳಾನು ಕಟ್ ಮಲ್ತದ ನೀರೆಡು ಪಾಡು ಕಿನ್ನೆ ಕಿನ್ನೆ ಗುಳ್ಳ ಅಂಡೆ ಬೇಗ ಬೇಯ್ಪುಂಡು ಮಸಾಲ ಒಂತೆಯ ಉಂಡು ಒಂದು ಊರ್ದ ಗುಳ್ಳ ಅಂಚಾದ ಒಂತೆ ಮಸ್ತ್ ಮಲ್ಲ ಮಲ್ಲ ಉಂಡು ಕಟ್ ಪಾಡ್ದು ಒಂದೇನು ನೀರೆಡು ಪಾಡ್ದಿ ಓಡು ದಾಯ ಪಣ್ಣಾಗ ಒಂತೆ ಒಂಜಿ 5 ನಿಮಿಷ ಅಂಡಲ ನೀರೆಡು ದೀಂಡ ಆಯ್ತ ಕೈಪೆ ಮಾತ ಬುಡ್ಕೊಂಡು ಇದು ಊರಿನ ಗುಳ್ಳ ಹಾಗಾಗಿ ಬದನೆ ಹಾಗಾಗಿ ದೊಡ್ಡ ದೊಡ್ಡ ಸೈಜ್ ಅಲ್ಲಿ ಇದೆ ಆರ್ಗ್ಯಾನಿಕ್ ಇದು ಇದನ್ನ ನೀರಲ್ಲಿ ಹಾಕಿಡ್ಬೇಕು ಉಪ್ಪು ಹುಳಿ ಹಳದಿಯನ್ನು ಕೂಡ ಹಚ್ಚಿ ಅದಕ್ಕೆ ಒಳಗೆ ಫಿಲ್ಲಿಂಗ್ ಕೂಡ ಕೊಡ್ಬೋದು ಮಸಾಲೆಯದ್ದು ಫಿಲ್ಲಿಂಗ್ ಕೂಡ ಕೊಡ್ಬೋದು ಒಂತೆನೆಕ್ ಉಪ್ಪು ಬೊಕ್ಕ ಮಂಜೋಲು ಪುಳಿತ ನೀರ್ಲ ನನೆತದ ಎಂಡ ಎಡ್ಡೆ ಹಾಕೊಂಡು ರುಚಿ ಹಾಕೊಂಡು ಗುಳ್ಳಾನು 4 ಭಾಗ ಮಲ್ಪೋಲಿ ಕಿನ್ನೆ ಕಿನ್ನೆ ಗುಳ್ಳ ಅಂಡ ಬೇಗ ಬೇಯ್ಪುಂಡು ಮಸ್ತ್ ನೀರ್ ಪಾಡೋಡ್ ಪಂದಿಜ್ಜಿ ಬೇಯನಾಗ ಅಂಚ ಒಂದೊಂತೆ ಮಲ ಮಲ್ಲ ಬದಾನೆ ಪಂಚಾದಿಯಾನು ಒಂದೇಕ್ ನೀರೊಂತೆ ಜಾಸ್ತಿ ಪಾಡ್ದು ಮಸಾಲ ಮಲ್ದೆಯಾನು ತೂಕ ಎಂಚ ಮಲ್ಪುನಿ ಏನಂದು ಬದಾನೇನು ಕಟ್ ಮಲ್ತದ ನೀರೆಡು ಪಾಡ್ದಂಡು ಇತ್ತ ಮಸಾಲ ಮಲ್ಪುಗ 4 ಕಟ್ಸ್ ಪಾಂಡಲ ಹಾಪುಂಡು ಇಜಿನ ಜಾಸ್ತಿ ಕಟ್ಸ್ ಪಾಡ್ದಲ ಭಾಗ ಮಲ್ಪೋಲಿ ಬದಾನೈತೆ ನಮ್ಮ ನೀರೆಡು ಪಾಡ್ದೀತ ಆಯ್ತೆ ಮಸಾಲ ರೆಡಿ ಮಲ್ಪುಗ ಹಾಕಿನ ಪೋಕ್ರಿ ಮಲ್ತೊಂದುಲ್ಲೆ ಪನ್ಯಾನೆ ಮನ್ಪಿನ್ ವಿಡಿಯೋ ಇಯೆ ಮಲ್ಪು ಅಟ್ಟಿಲ್ ನಾನೇ ಪನ್ಯಾನೆ ಮನ್ಪಿನ ಆಯ್ತೆ ನಮ್ಮ ಮಸಾಲ ಪೊತ್ಪುಗ ಒಂಜಿ ಬಣ್ಣಲೆಗೆ ತೊಂದು ಐಕ್ ತಾರದೆಣ್ಣೆ ಪಾಡೋಡು ತಾರದೆಣ್ಣೆ ಪಾಡ್ದು ಪೂರ ಮಸಾಲೆ ಎಲ್ಲ ಫ್ರೈ ಮಲ್ಪುದು ಯಾವುದೇ ಎಣ್ಣೆಯನ್ನು ಕೂಡ ಯೂಸ್ ಮಾಡಬಹುದು ಎಲ್ಲ ಮಸಾಲವನ್ನ ಫ್ರೈ ಮಾಡಬೇಕು ಕೆಂಪಾಗಿ ಹುರಿಬೇಕು ಪೂರ ಮಸಾಲ ಎಲ್ಲ ಫ್ರೈ ಮಲ್ಪುಗ ಕೆಂಪಾನ ಮುಂಚಿ ಕೆಂಪಾಡು ಮುಂಚಿ ಪೂರ ಮಸಾಲ ಯಾಪಲ ಪೊತ್ಪುನ ತೋಜವೇನು ಇತ್ತೆ ನಮ್ಮ ಮೆಂತೆ ಪಾಡ್ಗ ಮೆಂತೆ ಎಲ್ಲ ಕೆಂಪಾವಡು ಬೊಕ್ಕ ಜೀರಿಗೆ ಪಾಡ್ನು ಜೀರಿಗೆ ಪಾಡ್ದ ಏನೇ ಕೊತ್ತಂಬರಿ ಪಾಡ್ನು ಜೀರಿಗೆ ಕೆಂಪಾಡು ಇತ್ತೆ ಕೊತ್ತಂಬರಿ ಪಾಡ್ದು ಫ್ರೈ ಮಲ್ಪುನು ಬೊಕ್ಕ ಪಾಡ್ದು ಫ್ರೈ ಮಲ್ಪುನು ಪೂರ ಕೆಂಪಾವಡು ಕೆಂಪಾಯಿನೇ ನಮ್ಮ ಕಲೆಕ Hello guys, ಪುಳಿಲ್ಲ ಪಾಡಿಯಾನು ತಾರೆ ಪೊತ್ಪುನ್ ಬೊಡ್ಚಿ ಅಂಚೆನೆ ಪಜ್ಜಿಯ ಪಾಡೋಡು ಪಜ್ಜಿ ಎಡ್ಡೆ ಹಾಕು ಮುಂಚಿಲ ಬಣಲೆಗೆ ಪಾಡಿಯೆ ಬೊಕ್ಕ ಮಂಜಲ್ದ ಪೊಡಿಲ ಪಾಡಿಯೆ ಇತ್ತೆ ನಮ್ಮ ಕಡೆಗ ಸಣ್ಣ ಕಡೆಗ ನೀರು ಪಾಡ್ದು ಸಣ್ಣ ಪನ್ನಾಗ ಒಂಜಿ 90% ಸಣ್ಣ ಅಂಡೆಯವು ಮಸ್ತ್ ನೈಸ್ ಬೊಡ್ಚಿ ತರಿ ತರಿಲ ಹಾಪುಂಡು ಪೂರ ಮಸಾಲೆಯನ್ನು ಮಿಕ್ಸಿಗೆ ಪಾಡೊಂದುಲ್ಲೆಯನು ರೋಸ್ಟೆಡ್ ಮಸಾಲ ಪೂರ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ಪುನು ಸಣ್ಣ ಪನ್ನಾಗ 90% ಆಡಯ್ಯವು ಫುಲ್ಲು ಸಣ್ಣ ಬೊಡ್ಚಿ ನೈಸ್ ಬೊಡ್ಚಿ ಫೈನ್ ಒಂತೆ ತರಿ ತರಿ ಆಂಡಲ ತೊಂದರೆ ಜೆಡ್ಡೆ ಹಾಪುಂಡು ಇತ್ತೆ ನಮ್ಮ ಕಡೆಗ ಒಂತೆ ನೀರು ಪಾಡ್ದು ಕಡೆಗ ಸಣ್ಣ ಅವಡ ಅರೆಪು ತುಲೆ ನೀರು ಪಾಡೊಂದುಲ್ಲೆ ನಾನು ಸುಮಾರು ಒಂಜಿ ಲೋಟ ನೀರು ಪಾಡಿಯೆ ಈಗಲೇ ಹದ್ದು ಗೊತ್ತಾಪುಣತ ನಮ್ಮ ಎಂಚ ಮಸಾಲ ಮತ್ತು ಕಡೆ ವಂಚನೆ ಕಡೆವನು ಕೈಪುಗೆಂಚ ಕಡೆ ವಂಚನೆ ಕಡೆವನು
ನೀರು 2 ಸರ್ತಿ ಪಾಡೈತೆ ಸಣ್ಣ ಹಾಕೊಂಡು ಮಸಾಲ ಸಣ್ಣ ಆಗಿದೆ. ಹೀಗೆ ಸ್ವಲ್ಪ ತರಿ ತರಿ ಇದ್ರೂ ಪರವಾಗಿಲ್ಲ, ತುಂಬ ನುಣ್ಣಗೆ ಬೇಕಾಗಿಲ್ಲ. ಈಗ ಅದೇ ಬಾಣಲೆಗೆ ಒಗ್ಗರಣೆ ಇಡುವ. ಅವೇ ಬಾಣಲೆ ಇಡು ಒಗ್ಗರಣೆ ತೀದು ಸಾಸಿವೆ ಪಾಡೋಡು ಅಂತ ಎಣ್ಣೆ ಚೂರು ಜಾಸ್ತಿ ಬೋಡು ದಾಯ ಪಣ್ಣಾಗ ಅವು ಎಣ್ಣೆಕಾಯಿ ಪನ್ನಾಗ ಒಂಚೂರು ಎಣ್ಣೆ ಬೋಡು ಹಾಕೊಂಡು ಮಸಾಲಡೆ ಬೇಯ್ಪಿ ನಾವು ಸ್ವಲ್ಪ ಕರಿ ಲೀವ್ಸ್ ಅಂತೆ ಪಾಡಿ ಬೊಕ್ಕ ಆನಿಯನ್ ರೆಡ್ ಚಾಪ್ ಮಲ್ತೀತಿನ ಪಾಡಿ ಏನು ಆನಿಯನ್ ಲಾಯ್ಕ್ ಹಾಕೊಂಡು ನೀರುಳ್ಳಿ ಪಾಂಡ ರಡ್ಡೆ ಅವು ಜಾಸ್ತಿ ಬೊಡ್ಚಿ ಇಂಚ ನಮ್ಮ ಫ್ರೈ ಮಲ್ಪೋಡು. ಕೆಂಪವನ ಮುಟ್ಟ ಫ್ರೈ ಮಲ್ಪಲೆ ಮಸ್ತ್ ಬೊಡ್ಚಿ ಪರಿಮಳ ಪವನ ಮುಟ್ಟ ಪಜ್ಜಿ ವಾಸನೆ ಆತೆ ಆಯ್ತಾ. ಬೊಕ್ಕ ಮಸಾಲ ಪಾಡ್ನು ಆನಿಯನ್ ಚೂರು ಬಾಡಿದ್ರೆ ಸಾಕು. ಈಗ ಮಸಾಲ ಹಾಕುವ. ಉದ್ದಿನ ಬೇಳೆ ಬೆಳ್ಳುಳ್ಳಿ ಎಲ್ಲ ಬೇಡ, ಓನ್ಲಿ ಇಷ್ಟೇ ಸಾಸಿವೆ ಎಣ್ಣೆ ಕರಿಬೇವು ನೀರುಳ್ಳಿ. ಈಗ ಮಸಾಲ ಹಾಕಿ ಸ್ವಲ್ಪ ಫ್ರೈ ಮಾಡಬೇಕು. ಒಂತೆ ಫ್ರೈ ಮಲ್ಪೋಡು ಮಸಾಲ ಪಾಡ್ದು ಇಂಚ ಒಂತೆ ಮಿಕ್ಸ್ ಮಲ್ಪೋಡು ಸರಿ ಮಿಕ್ಸ್ ಆವೋಡು ಆಯ್ತಾ. ಬೊಕ್ಕ ನಮ್ಮ ನೀರು ಪಾಡ್ದು ಅಡ್ಜಸ್ಟ್ ಮಲ್ಪೋಡು. ಬದಾನೆ ಒಂತೆ ಇತ್ತಂಡ ಒಂತೆ ನೀರು ಬೊಕ್ಕ ಮಸಾಲ ಪೂರ ಫಿಲ್ಲಿಂಗ್ನ ಮಲ್ಪೋಲಿ ಬದಾನೆಗೆ. ಇದೇ ಮಸಾಲವನ್ನು ಬದಾನೆಗೆ ಫಿಲ್ಲಿಂಗ್ ಕೂಡ ಮಾಡ್ಬೋದು, ಉಪ್ಪು ಹಾಕಿ ಫಿಲ್ಲಿಂಗ್ ಕೂಡ ಮಾಡ್ಬೋದು. ಫಸ್ಟಿಗೆ ನಾನು ಫಿಲ್ಲಿಂಗ್ ಮಾಡಲಿಲ್ಲ, ನಿಮಗೆ ಬೇಕಾದರೆ ಬದನೆಯೊಳಗೆ ಮಸಾಲೆ ಉಪ್ಪು ಹಾಕಿ ತುಂಬಿಸಿದ್ರೆ ತುಂಬ ಒಳ್ಳೆಯದಾಗ್ತದೆ. ಉಪ್ಪು ಪಾಡ್ದು ಅಂತ ಮಿಕ್ಸ್ ಮಾಡ್ತದೆ ಆಯ್ತಾ. ಬೊಕ್ಕ ನೀರು ಪಾಡೋಡು ಬದನೆ ಮಲ್ಲ ಉಂಡು ಅಂಚದೆ ನೀರು ಜಾಸ್ತಿ ಪಾಡ್ದೆ ಕಿನ್ನೆ ಬದನೆ ಆಡ ಮಸಾಲ ಇತ್ತು ಬುಡ್ಚಿ ಒಂತೆ ದೊಡ್ಡ ಬದನೆಕಾಯಿ ಅಂದ್ರೆ ಗುಳ್ಳ ದೊಡ್ಡದಿರೋ ಸೈಜ್ ಇರೋದ್ರಿಂದ ನಾನು ಮಸಾಲೆಯನ್ನು ಜಾಸ್ತಿ ಮಾಡಿದ್ದೇನೆ. ಸಣ್ಣ ಬದನೆ ಆದ್ರೆ ಇಷ್ಟು ಮಸಾಲ ಬೇಡ, ಹಾಗೆ ಇಷ್ಟು ನೀರು ಕೂಡ ಬೇಡ, ಸ್ವಲ್ಪ ನೀರಿನ ಪಸೆ ಹಾಕಿದ್ರೆ ಸಾಕಾಗ್ತದೆ. ಈಗ ನೋಡುವ, ಸ್ವಲ್ಪ ನೀರು ಹಾಕಿ ಮಸಾಲೆಯನ್ನ ತೆಳು ಮಾಡ್ಕೊಳ್ಳುವ. ಯಾಕಂದ್ರೆ ದೊಡ್ಡ ಬದನೆಕಾಯಿ ಅದು ಬೇಯಬೇಕಾಗ್ತದೆ, ಅದಕ್ಕೋಸ್ಕರ ನೀರೊಂತೆ ಬೋಡ ಹಾಕೊಂಡು ದಾಯಪನ್ನ ಬದನೆ ಬೇಯೋಡು. ಇತ್ತೆ ಮಸಾಲ ಒಂತೆ ಬೇಯ್ದ ಒಂದು ಕೊದ್ದಿಯೊಂದುಂಡು ಮುಚ್ಚಿದೀಕ ಬೊಕ್ಕ ನಮ ಸರಿ ಮಸಾಲ ಒಂತೆ ಕೊದ್ದಿದಾಯಿನೇ ತೂಕ ತುಲೆ ಇತ್ತೆ ಮಸಾಲ ನಮ್ಮ ಲಾಯ್ಕ್ ಉಪ್ಪು ಪುಳಿ ಮತ್ತು ಮಿಕ್ಸ್ ಆದ ಕೊದ್ದಿಯೊಂದುಂಡು ಗುಳುಗುಳು ಇತ್ತೆ ನಮ್ಮ ಐಕ್ ಬದಾನೇನು ದಿವೋಡು ಮಸಾಲ ದಿವೋಡು ತುಲೆ ಈತ ದಪ್ಪ ಉಪ್ಪಾಡು ಮಸ್ತ್ ತೆಳು ಬಡ್ಚಿ ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂನ್ಲೆ ಇತ್ತೇನೆ. ಬೊಕ್ಕ ನಮಕ್ ಉಪ್ಪು ಪಾಡ್ರೆ ಆಪುಜಿ ಉಪ್ಪೆಲ್ಲ ಕರೆಕ್ಟ್ ಉಂಟ ನೋಡ್ಕೊಳ್ಬೇಕು ಇವಾಗಲೇ, ಮತ್ತೆ ನಮಗೆ ಉಪ್ಪು ಹಾಕ್ಲಿಕ್ಕೆ ಆಗುದಿಲ್ಲ. ಇತ್ತೆ ಮಸ್ತ್ ಮಲ್ಲ ಬದನೆನೆ ಅನ್ನು ನಡುಟು ದೀಪೆ ಆಯ್ತಾ. ಬೊಕ್ಕ ಕಿನ್ನೆ ಸೈಡ್ ದೀಪೆ ಸೈಡ್ ದೀಪೆ ಬೂರಡ್ ಸತ್ತಾಪುಡು ಲಕ್ಕೊಂಡು ಬೂರ್ನ ಆಯ್ತಾ. ಬೊಕ್ಕ ಬೂರ್ನೆಂಚ ಐಕ್ ಆಯ್ತಾ. ಬೊಕ್ಕ ಒಂದೇನು ಪೂರ ಬದನೆಲ್ಲ ದಿವೊಂದುಲ್ಲೇನು ರೌಂಡ್ ಕಿನ್ನೆ ದಿವೊಂದುಲ್ಲೆ ಮಿಡ್ಲೆಡ್ ಮಲ್ಲದೀತೆ ಇತ್ತೆ ಸ್ಲೋ ಫ್ಲೇಮ್ ಉಡು ಬೇಯೋಡು ಫಾಸ್ಟ್ ಬೊಡ್ಚಿ ಸ್ಟ್ರೇಟ್ ದೀಲೆ ಇಜ್ಜಿನ ವರ್ಧ ಬುರ್ಣದ ದಾಲ ಹಾಪುಜಿ ದಾಯ ಪಣ್ಣಾಗ ಅವು ಬೇಯ್ತಂಡಾಂಡು ಉಲಾಯಿ ಪೂರ ಮಸಾಲ ಒಂತೆ ಫಿಲ್ಲಿಂಗ್ ಕೊಂಡೆ ಎಡ್ಡೆ ಫಸ್ಟ್ ಡೇ ಯಾನ್ ಇಂಚ ಮಸಾಲ ಪೂರ ಮಿತ್ತು ಪಾಡೊಂದುಲ್ಲೆ ದಾಯ ಪಣ್ಣಾಗ ಸರಿ ಒಯ್ಪೊಡು ಮಸಾಲ ಇಜ್ಜಿನ ಚಪ್ಪೆ ಹಾಪುಂಡು ಮತ್ತೆ ಮಸಾಲ ಪೂರ ಲಾಯ್ಕ್ ಮಲ್ತದ ಐತ ಮಿತ್ತು ಪಾಡ್ಗ ಆಂಡಿತೆ ಮಸಾಲ ಮತ್ತ ಪಾಡ್ದು ಸ್ಲೋ ಫ್ಲೇಮ್ ಉಡ್ದೀಕ ಸುಮಾರ ಪೊರ್ತು ಬೋಡ ಹಾಪುಂಡು ದಾಯ ಪನ್ನ ನಿಧಾನ ಉರಿಟ್ಟು ಬೇಯೋಡು ತುಲೆ ಸ್ಲೋಲಿ ಬೇಯೊಂದುಂಡು ಇತ್ತೆ ನಮ್ಮ ಸ್ಲೋ ಫ್ಲೇಮ್ ಉಡ್ದಿತ್ತ ಸುಮಾರ ಪೊರ್ತು ಬೋಡ ಹಾಪುಂಡು ಆಯ್ತಾ. ಬೊಕ್ಕ ನಡು ಇಂಚ ಚೆಕ್ ಮಲ್ತೊಂದು ಇಪ್ಪುಡು ಆಯ್ತಾ. ಬೊಕ್ಕ ಉಲ್ಟಾ ಪಾಡೋಡವೇನು ಪನ್ನಗ
ಒಂಜೇ ಕಡೆಕ್ ಬೇಯ್ಪುಂಡ ಒಂಚಾದ ಉಲ್ಟಲ ಪಾಡೋಡು ಇಂಚ ತಿರ್ಗದು ಪಾಡೋಡು ಪನ್ನಾಗ ಒಂಜಿ ಸೈಡ್ ಆಯ್ಬಕ್ಕ ಕೂಡ ಒಂಜಿ ಸೈಡ್ ತಿರ್ಗದು ಪಾಡೋಡು ಮಸಾಲಾನು ಉಲಾಯ್ಡ್ ಫಿಲ್ಲಿಂಗ್ ಮಲ್ತೊಂದು ಎಪ್ಪೋಡು ಸರಿ ದಿಂಜಂಡ ಎಡ್ಡೆ ಮಸಾಲ ಬೊಕ್ಕ ಮಲ್ಲ ಬದನೆ ಬೇರೆ ಟೈಮ್ ತಗೊಂಡು ಇಂಚ ಸ್ಲೋ ಫ್ಲೇಮುಡು ಮಸಾಲೆನ ಬೇಯ್ಪದು ಗಟ್ಟಿ ಮಲ್ಪು ಅವೇ ಎಣ್ಣೆಗಾಯಿ ಪನ್ಪಿನಿ ಕನ್ನಡೋಡು ಅವೇನು ಎಣ್ಣೆಗಾಯಿ ಪನ್ಪೇರು ತುಳುಟು ನಮ್ಮ ಮಸಾಲ ಪನ್ಪ ಗುಳ್ಳದ ಅಂಚ ಒಂದು ನಮ್ಮ ತುಳುನಾಡ್ದ ಹಳ್ಳಿದ ಸ್ಟೈಲ್ದು ಮಲ್ದಿನಿ ನಾನು ತುಳುನಾಡು ಸ್ಟೈಲ್ ಅಂಚೆನೆ ಎನ್ನ ಚಾನಲ್ ಇಷ್ಟ ನಿಗಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಂಚೆನೆ ಬ್ರಿಂಜಲ್ದ ಎಣ್ಣೆಗಾಯಿ ಮಲ್ತದು ಟ್ರೈ ಮಲ್ಪ್ಲೆ ಚಪಾತಿಗೂ ನುಪ್ಪು ದೊಟ್ಟುಗು ದಾಲ್ ಸಾರು ಪುರ ಇತ್ತಂಡ ಒಂದು ಸಾರು ದೊಟ್ಟುಗು ಭಾರಿ ಎಡ್ಡೆ ಹಾಕೊಂಡು ಮಸಾಲ ಎರೆಗೆ ಜಾಸ್ತಿ ಬೊಚ್ಚಿ ಪನ್ಪಿನಾಗುಲು ತಾರ ಇಂಚೂರು ಕಮ್ಮಿಲ ಪಾಡೋಲಿ ಈತ್ ಮಸಾಲ ಬೋರ್ಡ್ ಹಾಕೊಂಡು ತುಲೆ ರೆಡಿ ಆತಂಡು ಇತ್ತೆ ನಮ್ಮ ಕಂಪ್ಲೀಟ್ ಆದ ತುಲೆ ಏತ್ ಗಟ್ಟಿ ಆತಂಡು ಏತ್ ರೆಡಿ ಆತಂಡು ಬಂದು ಶೋಕ್ ಆತಂಡು ಎಣ್ಣೆಗಾಯಿ ಮಸ್ತ್ ರುಚಿಲ ಹಾಕೊಂಡು ಕೆಲವರಿಗೆ ಬೆಲ್ಲ ಬೋರ್ಡ್ ಆಂಡ ಬೆಲ್ಲ ಪಾಡೋಲಿ ಆಂಡ ಬೆಲ್ಲ ಬೋರ್ಡ್ ಪಂದು ಎನ್ನು ಜಿಂಕ್ ದಾಯಪನ್ನಾಗ ಅವು ಇಂಚೆನೆ ಪುಳಿ ಪಾಡ್ದು ನೆಟ್ಟೆ ರುಚಿ ಆತನು ಕೆಲವರ ಡಯಾಬಿಟಿಸ್ ತಗಲಿ ಬೆಲ್ಲ ಎಲ್ಲ ಹಾಪುಜಿ ಇಂಚೆನೆ ನಮ್ಮ ತುಳುನಾಡ್ದ ಎಣ್ಣೆಗಾಯಿ ಮಲ್ತೊನ್ಲೆ ಬೊಕ್ಕ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಅಂಚೆನೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಗ ಎನ್ನ ರೆಸಿಪಿನ ಮಾತಿರೆಗ್ಲ ಶೇರ್ ಮಲ್ಪುಲೆ ಇತರ ಡೋನಸ್ ಮಲ್ಪುಗ ನಮ್ಮ ಒನಸ್ ಮಲ್ಪುಗ ಎಂಚಾಗ್ತಾನೆ ಎಣ್ಣೆಗಾಯಿ ಬಾಬು ಎಡ್ಡೆ ಆಗ್ತನದೆ ತುಲೆ ಇಂಚ ಮಸಾಲ ನೆತ್ತೊಟ್ಟು ಫಿಲ್ಲಿಂಗ್ ಮಲ್ತದ್ದು ನಮ್ಮ ತಿನ್ನೋಲಿ ಶೋಕ್ ಹಾಪುಂಡು ಥ್ಯಾಂಕ್ ಯು